ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 28/10/24 ಬಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುವನ ಮಧುರ ಜೋಕ್ಲೆ ಸದ್ಗುರುಣ ಸುರುಸುರುತ್ತ ಶ್ರೀಮತವಾದುಂಡು. ದೇಹಿ ಅಭಿಮಾನಿಯಲೆ ದೇಹದ ಅಭಿಮಾನನು ಬುಡ್ದು ಬಿಡ್ಲೆ. ಪ್ರಶ್ನೆ: ಈ ಸಮಯ ನಿಕಲು ಜೋಕುಲು ಒವ್ವೇ ಇಚ್ಛೆನು ದೀವೊಂಡ್ರೆ ಸಾಧ್ಯ ಇಜ್ಜಿದಾಗಿ. ಉತ್ತರ: ದಯಪಂಡ ನಿಕಲು ಮಾತೆಲ್ಲ ವಾನಪ್ರಸ್ಥಿಯಾದುಲ್ಲರು ನಿಕ್ಲೆಗ್ ತೆರಿದುಂಡು ಈ ಕಣ್ಣರ್ದು ಎಂಚಿನ ಮಾತೆನ್ ತೂಪನೋ ಅವು ವಿನಾಶಾಯರಂಡು. ಇತ್ತೆ ನಿಕ್ಲಿಗ್ ಎಂಚಿನಲ ಬೋಡುಂದಿಜ್ಜಿ ಪೂರ್ಣ ಬಿಕಾರಿಯಾದುಪ್ಪಡಾಪುಂಡು. ಪಂಡ ಮಾತೆಲ್ನ ಬುದ್ಧಿರ್ದು ಮರಪಡಾಪುಂಡು. ಒಂಜಿ ವೇಳೆ ಇಂಚಿನ ಅವು ವಾಂಡಲ ಅಮೂಲ್ಯ ವಸ್ತುನು ಧಾರಣ ಮಲ್ಪರ ಪಂದಿತ್ತಂಡ ಅವು ನಿಕ್ಲಿನ ಸೆಲೆತ ಮಲ್ಪುನು ಕೂಡ ದೇಹಾಭಿಮಾನೋಡು ತಿಕ್ಕದು ಬೂರೊಂದುಪ್ಪರು. ಇಂದೆಟ್ಟೆ ಪರಿಶ್ರಮ ಉಂಡು. ಏಪ ಪರಿಶ್ರಮ ಮಲ್ತದು ಪೂರ್ಣ ಆತ್ಮಾಭಿಮಾನಿಯಾದುಪ್ಪರೋ ಆಪಗ ವಿಶ್ವದ ರಾಜ್ಯ ಭಾಗ್ಯ ತಿಕ್ಕುನು. ಓಂ ಶಾಂತಿ. 15 ನಿಮಿಷ ಅತ್ತಂಡ ಅರ್ಧ ಗಂಟೆದ ಸಮಯ ಜೋಕುಲು ಕುಲ್ದರು ಬಾಬರ ಸಹ ನಿಕ್ಲಿನ ಆತ್ಮ ಪಂದು ತಿರಿದು ಬಾಬನ ನೆನಪು ಮಲ್ಪಲೆ ಬಂದು 15 ನಿಮಿಷದ ಕಾಲ ಕುಲ್ಲವೆರು. ಈ ಶಿಕ್ಷಣ ಒಂಜೇ ಸರಿ ತಿಕ್ಕುನು. ಇಡೀ ಕಲ್ಪಡು ಬೊಕ್ಕ ಏಪಲ ತಿಕ್ಕುಜಿ ಸತ್ಯೋಗುಟ್ಟು ಈ ರೀತಿ ಆತ್ಮಾಭಿಮಾನಿಯಾದು ಕುಲ್ಲುಲೆ ಬಂದು ಪನ್ಪುಜೆರು. ಇನ್ನೇನು ಒರಿಯ ಸದ್ಗುರು ಬಾಬಾ ತೆರಿಪವೆರು. ಅರೆ ಅಕಲೆಗಾದೆ ಒರಿ ಸದ್ಗುರು ಮಿತ್ತು ತೆರ್ಪೆರು ಪಂದು ಪನ್ನೋಡಾಪುನು. ಒರಿನ ಮಾತೆರ್ಲ ಮುರ್ಕಾವೆರು. ಮುಲ್ಪ ಬಾಬಾ ನಿಕ್ಲಿನ ಆತ್ಮಾಭಿಮಾನಿಯಾದ ಮಲ್ಪವೆರು. ನಿಕುಲ ಸಹ ದೇಹಿಯಾದುಲ್ಲರತ್ತೆ ನಿಕ್ಲೆಗ್ ತೆರಿಪೆರಗಾದು ಪನ್ಪೆರು. ಯಾನ್ ನಿಕುಲು ಮಾತ ಆತ್ಮದ ಅಪ್ಪ ಆದುಲ್ಲೆ ಐದವರ ಅಕುಲು ದಾಲ ಜೋಕುಲ ರೀತಿಡ್ ಆತ್ಮ ಪಂದು ತೆರಿದು ಬಾಬನ ನೆನಪು ಮಲ್ಪೋಡು ಪಂದೆಜ್ಜಿ. ಏರು ಆದಿ ಸನಾತನ ದೇವಿ ದೇವತಾ ಧರ್ಮಗೂ ಸಂಬಂಧಪಟ್ಟಿನಕ್ಲಾದುಲ್ಲಿರೋ ಆಕುಲೆ ಬಾಬನ ನೆನಪು ಮಲ್ಪೆರು. ಸಂಬಂಧಿಲಂತೂ ಮಸ್ತ್ ಜನ ಉಪ್ಪಿರತ್ತೆ. ನಂಬರ್ 1 ಪುರುಷಾರ್ಥದ ಅನುಸರಿನ ತೆರಿವುನಂಚಿನ ಬೊಕ್ಕ ತೆರಿಪೋನಂಚಿನ ಆದುಂಡು. ಪರಮಪಿತ ಪರಮಾತ್ಮ ನಿಕಲ ಮಾತೆನಲ ಅಪ್ಪಲ ಆದುಲ್ಲೇರು ಬೊಕ್ಕ ಜ್ಞಾನ ಪೂರ್ಣಿರ್ಲ ಆದುಲ್ಲೇರು. ಆತ್ಮೊಡೆ ಜ್ಞಾನ ಒಪ್ಪುಂಡತ್ತೆ. ನಿಕಲ ಆತ್ಮ ಸಂಸ್ಕಾರನು ದೆತ್ತೊಂದು ಪೋಪುಂಡು. ಅಪ್ಪ ಅಂತೂ ಸುರೂರ್ದೆ ಜ್ಞಾನದ ಸಂಸ್ಕಾರ ಉಂಡು. ಪಂಡ ಬಾಬಡಂತೂ ಸುರೂರ್ದೆ ಜ್ಞಾನದ ಸಂಸ್ಕಾರ ಉಂಡು. ಆರು ಅಪ್ಪ ಆದುಲ್ಲೇರು ಪನ್ಪುಣಂತೂ ಮಾತೆರ್ಲತೊನೇರು. ರಡ್ಡನೆದಾದು ಅಲ್ಪೊಪ್ಪುನ ವಿಶೇಷತೆ ದಾದ ಪಂಡ ಯಥಾರ್ಥವಾಯಿನ ಜ್ಞಾನ ಉಂಡು ಬೀಜ ರೂಪ ಆದುಲ್ಲೇರು. ಎಂಚ ಬಾಬಾ ನಿಕಲೆಗ್ ತೆರಿಪವೆರೋ ಅಂಚೆನೆ ನಿಕುಲ ಸಹ ಬೇತೆಕ್ಲೆಗ್ ತೆರಿಪೋಡಾಪುನು. ಬಾಬಾ ಮನುಷ್ಯ ಸೃಷ್ಟಿದ ಬೀಜ ರೂಪ ಆದುಲ್ಲೇರು ಬೊಕ್ಕ ಸತ್ಯ ಚೈತನ್ಯವಾದುಲ್ಲೇರು ಜ್ಞಾನ ಸಾಗರ ಆದುಲ್ಲೇರು. ಅರಡ ಇಡೀ ಮಾನವ ವಂಶ ವೃಕ್ಷದ ಜ್ಞಾನ ಉಂಡು ಬೇತೇರೆಗ್ಲ ಈ ವೃಕ್ಷದ ಜ್ಞಾನ ಒಪ್ಪುಜಿ. ಮಾನವ ವಂಶ ವೃಕ್ಷದ ಬೀಜ ಬಾಬಾ ಆದುಲ್ಲೇರು. ಅರೆಗ್ ಪರಂಪಿತ ಪರಮಾತ್ಮೆ ಪಂದು ಲೆಪ್ಪೋಡಾಪುಂಡು. ಎಂಚ ಕುಕ್ಕುದ ಮರ ಇತ್ತಂಡ ಬೀಜಗೂ ಆ ಮರತ ಅತನ ಕುಕ್ಕುದ ಮರತ ರಚೈತೆ ಪಂದು ಪನ್ಪೆರು. ಬೀಜ ಐಕ್ ಅಪ್ಪಾಂಡ್ ಆಂಡ ಅವು ಜಡ ಬೀಜವಾದುಂಡು. ಒಂಜಿ ವೇಳೆ ಅವು ಚೈತನ್ಯವಾದಿತ್ತಂಡ ಏನರ್ದು ಇಡೀ ವೃಕ್ಷ ಎಂಚ ಪಿದೆ ಬರ್ಪುಂಡು ಪಂದು ತೆರಿದುಪ್ಪುನತ್ತೆ ಆಂಡ ಅವು ಜಡವಾದುಂಡು. ಐತ ಬೀಜನು ನೆಲಟ್ ಬಿತ್ತೋಡಾಪುಂಡು. ಮುಲ್ಪಂತು ಶಿವಬಾಬಾ ಚೈತನ್ಯ ಬೀಜ ಆದುಲ್ಲೇರು. ಬಾಬಾ ಮಿತ್ತುಪ್ಪೆರು. ನಿಕುಲು ಸಹ ಮಾಸ್ಟರ್ ಬೀಜ ರೂಪ ಆದುಲ್ಲರು. ಬಾಬರ್ದು ನಿಕ್ಲೆಗ್ ಜ್ಞಾನ ತಿಕ್ಕುಡು ಆರು ಸರ್ವಶ್ರೇಷ್ಠ ಆದುಲ್ಲೇರು. ಅರೆಡ್ದು ನಿಕುಲು ಶ್ರೇಷ್ಠ ಪದವಿನೇ ಪಡೆಪರು. ಸ್ವರ್ಗೋಡ್ಲ ಶ್ರೇಷ್ಠ ಪದವಿ ಬೋಡತ್ತೆ. ಐನು ಮನುಷ್ಯರು ತೆರಿಯೊಂದಿಜ್ಜೆರು. ಸ್ವರ್ಗೋಡು ದೇವಿ ದೇವತೆಲ್ನ ರಾಜ್ಯ ಒಪ್ಪುಂಡು. ರಾಜಧಾನಿಡು ರಾಜ ರಾಣಿ ಪ್ರಜೆ ಬಡವೆರು ಸಾಹುಕಾರ್ಯರು ಇಂಚಿನಕ್ಲು ಮಾತೆರ್ಲ ಎಂಚ ಆದುಪ್ಪು. ಇತ್ತೆ ನಿಕ್ಲೆಗ್ ತೆರಿದುಂಡು ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಎಂಚ ಸ್ಥಾಪನೆ ಆವೊಂದುಂಡು ಏರು ಸ್ಥಾಪನೆ ಮಲ್ಪೆರು ಭಗವಂತೆ ಕೂಡ ಬಾಬಾ ತೆರಿಪವೆರು. ಜೋಕುಲು ಎಂಚಿನ ಮಾತ ಆವೊಂದುಂಡೋ ಮಾತಲ ನಾಟಕದ ಯೋಜನೆದ ಅನುಸರಣೆ ಆವೊಂದುಂಡು. ಮಾತೆರ್ಲ ನಾಟಕಡು ವಶ ಆದುಲ್ಲೇರು. ಬಾಬಲ ಸಹ ಪನ್ಪೆರು. ಯಾನ್ಲ ಸಹ ನಾಟಕಡು ವಶ ಆದುಲ್ಲೆ ಎಂಕಲ ಪಾತ್ರ ತಿಕ್ಕುದುಂಡು ಅವೇ ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲೆ. ಬಾಬಾ ಪರಮಾತ್ಮ ಆದುಲ್ಲೇರು. ಅರೆಗ್ ಸುಪ್ರೀಂ ಫಾದರ್ ಪಂದು ಪನೋಡಾಪುಂಡು ಬೊಕ್ಕ ಮಾತೆರೆಗ್ಲ ಸಹೋದರರು ಪಂದು ಪನೋಡಾಪುಂಡು. ಬಾಬನ ವಿನಃ ಬೇತೇರೆಗ್ಲ ಅಪ್ಪ ಶಿಕ್ಷಕ ಗುರು ಪಂದು ಪನೋಡಾಪುಜಿ. ಐರ್ದವರ ಅಂಬೇರು ಪಾರಲೌಕಿಕ ಬಾಬಲ ಆದುಲ್ಲೇರು. ಶಿಕ್ಷಕ ಸದ್ಗುರುಳ ಆದುಲ್ಲೇರು. ಈ ಪಾತೆರನು ಮರಪೆರಬಲ್ಲಿ ಅಂಡ ಜೋಕುಲು ಮರತು ಬೋಪೆರು. ದಯಪಂಡ ನಂಬರ್ 1 ಪುರುಷಾರ್ಥದ ಅನುಸಾರ ರಾಜಧಾನಿ ಸ್ಥಾಪನೆ ಆವೊಂದುಂಡು. ಪ್ರತಿವರ್ಲ ಎಂಚ ಪುರುಷಾರ್ಥ ಮಲ್ಪೆರು ಬೇರೆ ಅಪ್ಪನು ಮೊಕ್ಲ ಅಪ್ಪನು ನೆನಪು ಮಲ್ಪೆರೆ ಅತ್ತ ಇಜ್ಜೆ ದೇಹಿ ಅಭಿಮಾನಿ ಆದುಲ್ಲೇರೆ ಅಥವಾ ಇಜ್ಜೆ ಕನ್ಪನ ವಸ್ತೂಲೊಡು ತೋಜಿದು ಬರ್ತನು.
ಮೊಕ್ಕಲು ಜ್ಞಾನೋಡು ತೀಕ್ಷ್ಣವಾದುಲ್ಲೇರು ಪಂದು ಅಕಲ್ನ ಚಲನೆ ಹಿಡ್ದು ತೆರಿದು ಬರ್ಪುಂಡು. ಬಾಬಾ ನಿಕುಲು ಈ ರೀತಿ ಉಲ್ಲರು ಪಂದು ಏರೆಗ್ಲ ನೇರವಾದ ಪನ್ಪುಜೇರುದೆ ಪಂಡ ಬಾಬಾ ಇಂಚ ದೇಗ ಪಂಡೇರು ಮಾತೆರ್ಲ ಇಂಚಿನ ತೆರಿಯೋಣರು ಅವು ಪಂದು ಅಘಾತಾಯರ ಬಲ್ಲಿ ಪಂದು ಬಾಬಾ ನೇರವಾದ ತೆರಿಪವಜೇರು. ಇಂಚಿನಕಲು ಆ ರೀತಿ ಸರ್ವಿಸ್ ಮಲ್ಪರು ಪಂದು ಬಾಬಾ ತೆರಿಪವೇರು. ಮಾತಲ್ಲ ಸರ್ವಿಸ್ ದಮಿತ ಆಧಾರಿತವಾದುಂಡು. ಬಾಬಾ ಸಹ ಬತ್ತದ ಸರ್ವಿಸ್ ಮಲ್ಪಿರತ್ತೆ. ಜೋಕ್ಲೆ ಬಾಬನ ನೆನಪು ಮಲ್ಪಡಾಪುಂಡು. ಈ ನೆನಪದ ವಿಷಯನೇ ಕಷ್ಟವಾದುಂಡು. ಬಾಬಾ ಜ್ಞಾನ ಬೊಕ್ಕ ಯೋಗನು ಕಲ್ಪವೇರು. ಐಟಿ ಜ್ಞಾನ ಮಸ್ತ್ ಸರಳವಾದುಂಡು. ಅಂಡ ಯೋಗದ ವಿಷಯನೇ ಕಷ್ಟವಾದುಂಡು. ಐನೇರ್ದವರ ನೆನಪುಡೆ ಅನುತ್ತೀರ್ಣಾದುಪ್ಪೇರು. ದೇಹಾಭಿಮಾನ ಬತ್ತು ಬಿಡ್ಪುಂಡು. ಅಪಗ ಇಂದು ಬೋಡು ಆ ಎಡ್ಡೆ ವಸ್ತು ಬೋಡು ಪಂದು ವಿಚಾರಗಳು ಬರ್ಪುಂಡು. ಬಾಬಾ ತೀರ್ಪವರು ಮುಲ್ಪಂತು ನಿಕ್ಲು ವನವಾಸಡು ಉಲ್ಲರತ್ತೆ. ನಿಕ್ಲಿತ್ತೆ ವನವಾಸಡು ಅತನ ವಾನಪ್ರಸ್ಥಡು ಪೋಡಾಪುಂಡು. ಐದವರ ಅಂಚಿನ ಒವ್ವೆ ಕುಡ ಗಮನ ಸೆಲೆವಿನಂಚಿನ ವಸ್ತುನ ಧಾರಣೆ ಮಲ್ಪೆರವಲ್ಲಿ ದೇಪಂಡ ನಿಕಲು ವನವಾಸಡು ಉಲ್ಲರತ್ತೆ. ಒಂಜು ವೇಳೆ ಇಂಚಿನ ಒವ್ವಾಂಡಲ ಪ್ರಾಪಂಚಿಕ ವಸ್ತುಲಿತ್ತೆ ನಾವು ಕುಡ ಸೆಲೆಯುಂಡು. ಶರೀರಲ ಸೆಳೆತ ಬರ್ಪುಂಡು. ಪದೇ ದೇಹಾಭಿಮಾನೋಡು ತೆತ್ತೊಂದು ಬರ್ಪುಂಡು. ಆಯ್ನೆಡ್ದವರ ಹಿಂದೆಟ್ಟೆ ಪರಿಶ್ರಮ ಉಂಡು. ಪರಿಶ್ರಮ ಇಜ್ಜೆಂದ ವಿಶ್ವದ ರಾಜ್ಯ ಭಾಗ್ಯ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ಪರಿಶ್ರಮನು ಸಹ ನಂಬರ್ 1 ಪುರುಷಾರ್ಥದಂಸರ ಕಲ್ಪಕಲ್ಪಲ ಮಲ್ತೊಂದು ಬೈದಿರು ಬೊಕ್ಕ ಮಲ್ತೊಂದೆ ಉಪ್ಪೇರು. ಫಲಿತಾಂಶ ಪ್ರತ್ಯಕ್ಷವೊಂದು ಪೋಪುಂಡು. ಶಾರ್ಡೆಡ್ಲ ಸಹ ನಂಬರ್ 1 ಅದು ವರ್ಗಾಯ್ತಾಪೇರು. ಇಂಚಿನಕ್ಲು ಮಸ್ತ್ ಎಡ್ಡೆ ಪರಿಶ್ರಮ ಮಲ್ಪೇರು. ಮಕ್ಕಳಿಗೆ ಓದುನ ಒಮ್ಮಂಗ ಒಪ್ಪುನು ಪನ್ಪೇನು ಶಿಕ್ಷಕರು ಸಹ ತೆರಿವೇರು. ಅಕ್ಲೆನ್ ತೂನಗ ಆ ಅನುಭವ ಆಪುಂಡು. ಈ ಸ್ಥೂಲ ವಿದ್ಯೆ ಅಂತೂ ಒಂಜೆ ತರಗತಿರ್ದು ವರ್ಗಾವಣೆಯಾದ ರಡ್ಡನೆ ಬೊಕ್ಕ ಮೂಜಿನ ತರಗತಿಡು ಬರಂದು ಪೋಪೆರಾಂಡ ಮುಲ್ಪಂತು ಒಂಜೆ ಸರಿ ಓದೋಡಾಪುಂಡು. ದುಂಬು ಪೊಯ್ಲಕನೆ ಏತು ಕೈತಲ ಒಂದು ಪೋಪೆರೋ ಆತು ಮಾತಲ ಅರ್ಥ ಒಂದು ಪೋಪುನು. ಐದವರ ಮಸ್ತ್ ಪರಿಶ್ರಮ ಮಲ್ಪೋಡಾಪುಂಡು. ಅಪಗ ಅವಶ್ಯವಾದ ಶ್ರೇಷ್ಠ ಪದವಿಯನ್ನು ಪಡೆಪೇರು. ಇನ್ನೊಂದು ತೆರಿದಿಂದ ಕೆಲವರು ರಾಜರಾಣಿ ಆಪೇರು, ಕೆಲವರು ಪ್ರಜೆ ಆಪೇರು. ಪ್ರಜೆಗೊಲ್ಲ ಸಹ ಮಸ್ತ್ ಸಂಖ್ಯೆಡ ಆಪೇರು. ಅಕಲ್ನ ಭವಿಷ್ಯದ ಪದವಿ ಅಕಲ್ನ ಚಲನೆ ಇರದೆ ತೆರಿದು ಬರ್ಪುನು. ಮಕ್ಕಳು ದೇಹಾಭಿಮಾನೋಡು ಏತು ಉಪ್ಪೇರು. ಬಾಬನೊಟ್ಟಿಗೆ ಮಕ್ಕಳನ್ನ ಪ್ರೀತಿ ಏತುಂಡು ಪನ್ಪುನವು ತೆರಿಪೋಡಾಪುನು. ಬಾಬನ ಜೊತೆನೇ ಪ್ರೀತಿ ಇಪ್ಪುಂಡು. ಸಹೋದರನ ಜೊತೆ ಅತ್ತು. ಸಹೋದರನ ಪ್ರೀತಿ ಇರ್ದು ಎಂಚಿನಲ್ಲ ತಿಕ್ಕುಜಿ ಮಾತೆರೆಗ್ಲ ಆಸ್ತಿ ಓರಿ ಬಾಬರ್ದೆ ತಿಕ್ಕೋಡಾಪುಂಡು. ಐನಿಡ್ದವರ ಬಾಬಾ ತಿರಿಪವರು ನೀಕ್ಲೆನ ಆತ್ಮ ಪಂದು ತೆರೆದು ಏನನ್ನು ನೆನಪು ಮಲ್ಪುಲೆ ಐರ್ದು ನೀಕ್ಲ ಪಾಪನು ನಾಶ ಆಪುಂಡು. ಮೂಲ ಪಾತೆರನೆ ಇಂದು ಆದುಂಡು. ಈ ನೆನಪುರ್ದು ಶಕ್ತಿ ಬರ್ಪುಂಡು. ದಿನ ಪ್ರತಿದಿನ ಬ್ಯಾಟರಿ ಜಿಂಜೊಂದು ಪೋಪುಂಡು. ದೇಪಂಡ ಜ್ಞಾನದ ಧಾರಣೆ ಆಪುಂಡತ್ತೆ. ಬಾನ ನಾಟೊಂದು ಪೋಪುಂಡು. ದಿನ ಪ್ರತಿದಿನ ನಂಬರ್ 1 ಪುರುಷಾರ್ಥದ ಅನುಸಾರ ನಿಕಲ್ನ ಉನ್ನತಿಯ ಒಂದು ಪೋಪುಂಡು. ಬೇರೆ ಒರಿಯೇ ಅಪ್ಪ ಶಿಕ್ಷಕ ಸದ್ಗುರು ಆದುಲ್ಲೆರು. ದೇಹಿ ಅಭಿಮಾನಿ ಅಪ್ಪನ ಶಿಕ್ಷಣವನ್ನು ಕೊರಪೆರು. ಬೊಕ್ಕ ಏರ್ಲ ಈ ಶಿಕ್ಷಣವನ್ನು ಕೊರೆ ಸಾಧ್ಯ ಇಚ್ಚಿದೆ ಪಂಡ ಒರಿನಕ್ಲು ಮಾತೆಲ್ಲ ದೇಹಾಭಿಮಾನಿ ಆದುಲ್ಲೆರು. ಆತ್ಮಾಭಿಮಾನಿ ಅಪ್ಪನ ಜ್ಞಾನ ಏರೆಗ್ಲ ದಿಕ್ಕುಜಿ ಮನುಷ್ಯರು ಅಪ್ಪ ಶಿಕ್ಷಕ ಗುರು ಆಯ್ರೆ ಸಾಧ್ಯ ಇಜ್ಜಿ ಪ್ರತಿಯೊರ್ಲ ತಮ್ಮ ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲೆರು. ನಿಕ್ಲು ಸಾಕ್ಷಿಯಾಗಿ ತೂಗೊಂದುಲ್ಲಾರು. ಇಡೀ ನಾಟಕನು ಸಾಕ್ಷಿಯಾದ ತೋಡಾಪುಂಡು. ಪಾತ್ರನು ಮಲ್ಪೋಡಾಪುನು. ಬಾಬಾ ರಚಯಿತ ನಿರ್ದೇಶಕ ಬೊಕ್ಕ ಪಾತ್ರಧಾರಿಯಾದುಲ್ಲೆರು. ಶಿವಬಾಬಾ ಬತ್ತದ ಪಾತ್ರನ ಅಭಿನಯ ಮಲ್ಪವರು. ಮಾತನಲ ಅಪ್ಪಾದುಲ್ಲೆರತ್ತೆ. ಆನೆ ಜೋಕುಲು ಅತ್ತನ ಪೊನ್ನು ಜೋಕುಲು ಮಾತೆರೆಗ್ಲ ಆಸ್ತಿನ ಕೊರಪೇರು. ಒರಿಯೇ ಬಾಬಾ ಆದುಲ್ಲೆರು. ಬೊಕ್ಕ ಮಾತ ಆತ್ಮ ಸಹೋದರ ಆದುಲ್ಲೆರು. ಆಸ್ತಿ ಒರಿ ಬಾಬಾರ್ದೆ ತಿಕ್ಕುಂಡು. ಈ ಪ್ರಪಂಚದ ಓವ್ಯ ವಸ್ತು ಬುದ್ಧಿರು ನೆನಪು ಬರ್ಪುಜಿ ಬಾಬಾ ತೆರಿಪೇರು. ನಿಕ್ಲು ಎಂಚಿನ ಮಾತೆಂದು ತೂವೊಂದುಲ್ಲರು. ಇಂದು ಮಾತಲ ವಿನಾಶ ಇರಂಡು. ಇತ್ಯಂತು ನಿಕ್ಲು ಪಿರತಿರ್ಗದು ಇಲ್ಲಾಗ ಪೋಡಾಪುಡು. ಸನ್ಯಾಸಿಲು ಬ್ರಹ್ಮತತ್ವನು ನೆನಪು ಮಲ್ಪೇರು. ಅಂಡ ಇಲ್ಲು ನೆನಪು ಮಲ್ಪೇರು ಬಂದರ್ಥ. ಎಂಕ್ಲು ಬ್ರಹ್ಮತತ್ವದು ಲೀನ ಆದು ಬುಡ್ಪ ಪಂದು ತೆರಿವೇರು. ಇಂದೆಕ್ ಅಜ್ಞಾನ ಪಂದು ಪನ್ನೋಡಾಪುನು. ಮನುಷ್ಯರು ಮುಕ್ತಿ ಜೀವನ್ ಮುಕ್ತಿಗೆ ಎಂಚಿನ ಮಾತೇನು ಪನ್ಪೆರೋ ಅವು ಮಾತಲ ತಪ್ಪಾದುಂಡು. ಮಾತ ಯುಕ್ತಿನ ರಚನೆ ಮಲ್ಪೆರೋ ಮಾತಲ ತಪ್ಪಾದುಂಡು. ಸರಿಯಾಯಿನ ಮಾರ್ಗನಂತೂ ಬಾಬಾ ಒರಿಯೇ ತೆರಿಪವೇರು. ನಾಟಕದ ಯೋಜನೆದ ಅನುಸಾರ ಯಾನ್ ನಿಕ್ಲೇನು ರಾಜರಿಗ್ಲ ರಾಜರಾದ ಮಲ್ಪೆ ಬಂದ ತೆರಿಪವೇರು. ಬಾಬಾ ಎಂಕಲ್ನ ಬುದ್ಧಿಡು ಕುಲ್ಲುಜೆರು. ಈರೆ ಎಂಕಲ್ನ ಬಾಯಿನ ಬುಡ್ಪಲೆ ಕೃಪೆ ತೊಜ್ಪಲೆ ಪಂದು ಪನ್ಪೇರು. ಇಂದೆಕ್ ಬಾಬಾ ತೆರಿಪೇರು. ಇಂದೆಟ್ಟು ಬಾಬಾ ಇಂಚಿನ ಮಲ್ಪನ ಪಾತ್ರನ ಇಜ್ಜಿ ಮುಖ್ಯ ಪಾತ್ರದಾದ ಪಂಡ ನಿಕ್ಲು ಬಾಬನ ಆದೇಶದಲಕ ನಡಪೋಡಾಪುಂಡು. ಬಾಬರ್ದೆ ಸರಿಯಾಯಿನ ಮಾರ್ಗ ತಿಕ್ಕುಂಡು.
ಒರಿನ ಮಾತ ಮನುಷ್ಯರನವು ಸರಿಯಾಯನ ಮಾರ್ಗ ತಿಕ್ಕುಜಿ ದೇಪಂಡ ಮಾತಿರಡಲ ಪಂಚವಿಕಾರಗಳು ಉಂಡತ್ತೆ ತಿರ್ತಿ ಜತ್ತೊಂದು ತಪ್ಪು ಮಾರ್ಗದ ಲೆಕ್ಕ ನಡತೊಂದು ಪೋಪೆರು ರಿದ್ದಿ ಸಿದ್ಧಿ ಬೊಕ್ಕ ನನ್ನ ಎಂಚಿನೇನೋ ಮಲ್ತೊಂದುಪ್ಪೇರು ಆಯ್ತು ಸುಖ ಇಜ್ಜಿ ನಿಖಲಿಗೆ ತೆರಿದು ನಿಂದು ಮಾತಲ ಅಲ್ಪಕಾಲದ ಸುಖ ಉಂಡು ಇಂದೇಕ ಕಾಗವಿಷ್ಟ ಸಮಾನ ಸುಖ ಪನ್ನಡಾಪನು ಏನಿದ ಚಿತ್ರೋಡು ನಿಖಲು ಮಸ್ತ್ ಎಡ್ಡೆ ತೆರಿಪವಲಿ ಬೊಕ್ಕ ಕಲ್ಪವೃಕ್ಷದ ಚಿತ್ರೋಡ್ಲ ತೆರಿಪವಲಿ ಅದುಂಡು ನಿಖಲ್ನ ಧರ್ಮ ಸ್ಥಾಪನೆ ಮಲ್ಪುನಾಕ್ಲು ಇಂಚಿನ ಸಮಯಡು ಬರ್ಪೇರು ಕ್ರೈಸ್ತ ಇಂಚಿನ ಸಮಯಡು ಬರ್ಪೆ ಬಂದು ನಿಖಲು ಓವೇ ಧರ್ಮದ ಅಕ್ಲೆ ಕಾಂಡಲ ತೆಜ್ಪವಲಿ ಏರು ಬೇತೆ ಧರ್ಮೋಡು ಪೋದು ಸೇರಿದಿರೋ ಅಕ್ಲೆಗ್ ಈ ಧರ್ಮನೆ ಸತ್ಯವಾಯಿ ನಾವು ಬಂದು ಆದುಪ್ಪುಂಡು ಅಪ್ಪಗ ಅಲ್ಪೊಡ್ದು ಪತ್ತು ಬಿಡುಪೇರು ನಲ್ಲ ಕೆಲವರಿಗೆ ಪ್ರಿಯ ಆದುಪ್ಪುಜಿ ಐದವರಾಕಲು ಪುರುಷಾರ್ಥನು ಎಂಚ ಮಲ್ಪೇರು ಮನುಷ್ಯರನು ನೇನು ಗಂಬೊಗು ಏರ್ಸವೆರು ಪಂಡ ಪಾಸಿಗೂ ಕೊರ್ಪೇರು ನಿಕುಲಂತು ಓರಿ ಬಾಬನ ನೆನಪುಡೆ ಉಪ್ಪುಡಾಪುಂಡು ಓರಿ ಬಾಬನೊಟ್ಟಿಗೆ ಬುದ್ಧಿಯೋಗನು ಜೋಡಿಸವನು ಮಸ್ತು ಮಧುರವಾಯನ ನೇನು ಗಂಬ ಆದುಂಡು ದೇಪಂಡ ಆತ್ಮದ ಬುದ್ಧಿಯೋಗನು ಬಾಬನ ಕಡೆನೆ ಉಪ್ಪುಂಡು ಬಾಬನು ನೆನಪು ಮಲ್ಪುಲೆ ಬಂದು ಆತ್ಮಗೂ ಪನ್ನಡಾಪುಂಡು ಇದು ನೆನಪುದ ನೇನು ಗಂಬ ಆದುಂಡು ಬಾಬ ಅಂತೂ ಮಿತ್ತುಪ್ಪೆರತ್ತೆ ನಿಖಲಿಗೆ ತೆರಿದು ಎಂಕುಲು ಆತ್ಮ ಆದುಲ್ಲ ಎಂಕುಲು ಬಾಬನ ನೆನಪು ಮಲ್ಪೊಡಾಪುಂಡು ಎಂಕುಲು ಶರೀರನು ಮುಲ್ಪನೆ ಬುಡೋಡಾಪುಂಡು ನಿಖಲಿಗೆ ಪೂರ್ಣ ಜ್ಞಾನ ಉಂಡು ಐನರ್ದವರ ನಿಖಲು ಮುಲ್ಪ ಕುಳ್ದು ಎಂಚಿನ ಮಲ್ಪರು ವಾಣಿರ್ದು ದೂರ ಪೋಪುನ ಪುರುಷಾರ್ಥ ಮಲ್ಪರು ಮಾತೆರ್ಲ ಎನ್ನ ಕೈತಲ್ಲು ಬರೋಡಾಪುಂಡು ಬಂದು ಬಾಬಾ ತೀರಿಪೋರು ಐನರ್ದವರ ಕಾಲರ ಕಾಲ ಆಯ್ರತ್ತೆ ಆ ಕಾಲ ಪಂಡ ಸಾವು ಅಂತೂ ಒರಿಯನ್ನು ದೆತ್ತೊಂದು ಪೋಪುಂಡು ವಾಸ್ತವರು ದೆತ್ತೊಂದು ಪೈರೆ ಕಾಲ ತನ್ನ ಯಮಧರ್ಮರಾಜ ಪನ್ಪುನವು ಓಲ ಇಜ್ಜು ಇಂದು ಮಾತಲ ನಾಟಕಡು ನಿಗದಿಯಾದುಂಡು ತನ್ನ ಸಮಯ ಬನ್ನಗ ಆತ್ಮ ತನ್ನ ಆತಿಗೆ ಶರಣ್ ಬಿಟ್ಟು ಪೋಪುಂಡು ಈ ಬಾಬಾ ಅಂತೂ ಮಾತ ಆತ್ಮನು ಲೆತ್ತೊಂದು ಪೋಪೇರು ಆಯ್ನೇರ್ದವರ ಇಲ್ಲಗ ಪಿರ ತಿರುಗುದು ಪೋಪುನೆಟ್ಟುಂಡು ಶರೀರ ಬುಡ್ರೆಗು ಸೈಪುನಿ ಬಂದು ಪನ್ನಡಾಪುಂಡು ಶರೀರ ಸಮಾಪ್ತಿಯನ್ನು ಪಂಡಿತಂಡ ಆತ್ಮ ಪಿದರ್ದು ಪೋಪುನ್ ಬಾಬಾ ಎಂಕ್ಲೆ ನೀ ಸೃಷ್ಟಿರ್ದು ದೂರ ಲೆತ್ತೊಂದು ಪೋಲೆ ಎಂಕುಲು ಮುಲ್ಪ ಉಪ್ಪೆರಗಾಪುಜಿ ಪಂದೆ ಬಾಬನ್ ಲೆಪ್ಪೆರು ನಾಟಕದ ಯೋಜನೆದ ಅನುಸಾರ ಇತ್ತೆ ಪಿರ ತಿರುಗುದು ಪೋಡಾಪುಂಡು ಬಾಬಾ ಮುಲ್ಪ ಅಪಾರ ದುಃಖ ಉಂಡು ಎಂಕುಲು ಮುಲ್ಪ ಉಪ್ಪೆರ ಇಷ್ಟಿಜ್ಜಿ ಪನ್ಪೆರು ಇನ್ನು ಮಸ್ತು ಕೊಳಕು ಪ್ರಪಂಚವಾದುಂಡು ಮಾತೆರ್ಲ ಅವಶ್ಯವಾದ ಸಹಿಯೋಡಾಪುಂಡು ಮಾತೆರ್ನಲ ವಾನಪ್ರಸ್ಥ ಸ್ಥಿತಿಯಾದುಂಡು ಇತ್ತೆ ವಾನಿರ್ದು ದೂರ ಪೋಡಾಪುಂಡು ಇನ್ನು ಮಾತಲ ಭಕ್ತಿ ಮಾರ್ಗದ್ದಾದುಂಡು ಇಂದು ಕಲ್ಪದ ಬೊಕ್ಕಲ ಇಂದು ಈ ರೀತಿ ಆಪುಂಡು ಇಂದು ನಾಟಕದ ವಿಚಿತ್ರವಾದ ಪಾತೆರಾದುಂಡು ಈ ಟೇಪ್ ರೆಕಾರ್ಡ್ ಗಡಿಯರ ಓ ಮಾತೆಲ್ಲ ಈ ಸಮಯಡು ತೂಪರೋ ಕಲ್ಪದರ ಬೊಕ್ಕಲ ಇಂದು ಈ ರೀತಿ ಇಪ್ಪುಡು ಇಂದೆಟ್ಟು ತಪ್ಪಿಪಾಪುನ ಪಾತೆರೆಜ್ಜಿ ವಿಶ್ವದ ಹಿಸ್ಟ್ರಿ ಜಾಗ್ರಫಿ ರಿಪೀಟ್ ಪಂಟ್ಪುನತ ಅರ್ಥನೆ ಇತಿಹಾಸ ಭೂಗೋಳ ಪ್ರತಿ ಕಲ್ಪುರ್ಲ ತಪ್ಪಂದೆ ಪುನರಾವರ್ತನೆ ಆಪುಂಡು ಇತ್ತೆ ನಿಕ್ಲೆಗೆ ತೆರಿದು ಎಂಕುಲು ಕೂಡ ದೇವಿ ದೇವತೆ ಆದುಲ್ಲ ಅಕುಲೆ ಕೂಡ ಆಪೆರು ಇಂದೆಟ್ಟು ಒಂತೆಲ ವ್ಯತ್ಯಾಸ ಯಾರೆ ಸಾಧ್ಯ ಜಿನ್ನು ಮಾತಲ್ಲ ತೆರಿಯುನಂಚಿನ ಪಾತೆರಾದುಂಡು ನಿಕುಲು ತೆರಿಯೊಂದಲು ಆರು ಬೇಹದ್ದದ ಅಪ್ಪಲಾದುಲ್ಲೆರು ಶಿಕ್ಷಕಲ ಸದ್ಗುರುಲಾದುಲ್ಲೆರು ಇಂಚಿನ ಮನುಷ್ಯರು ಏರ್ಲ ಉಪ್ಪೆರು ಸಾಧ್ಯ ಇಜ್ಜಿ ಮೇರೆನು ನಿಕುಲು ಬಾಬಾ ಪಂದು ಪನ್ಪರು ಪ್ರಜಾಪಿತ ಬ್ರಹ್ಮ ಪಂದು ಪನ್ಪೆರು ಬೇರ್ಲ ಸಹ ಪನ್ಪೆರು ಪಂಡ ಬ್ರಹ್ಮ ಬಾಬಲ ಪನ್ಪೆರು ಜೋಕ್ಲ ಏನಾರ್ದ ನಿಕ್ಲಿಗೆ ಆಸ್ತಿ ತಿಕ್ಕುಜಿ ಮಹಾತ್ಮ ಗಾಂಧೀಜಿಲ ಸಹ ಪ್ರಜಾಪಿತ ತಿಜ್ಜೆರು ಈ ಪಾತೆರೋಡು ನಿಕ್ಲು ತಬ್ಬಿಬ್ಬ ಹೊರ್ಚಿ ಬಂದು ಬಾಬಾ ತೆರಿಪವೆರು ತೆರಿಪಲೆ ಎಂಗುಲು ಬ್ರಹ್ಮನು ಭಗವಂತ ಎತ್ತನ ದೇವತೆ ಪಂದ ಪನ್ಪುಜ ಬೇರು ಕೇವಲ ಮಾಧ್ಯಮ ಆದುಲ್ಲೆರು ಬಾಬಾ ತೆರಿಪದೇರು ಯಾನ ಬೇರ್ನ ಮಸ್ತ್ ಜನ್ಮದ ಅಂತಿಮಡು ವಾನಪ್ರಸ್ಥ ಸ್ಥಿತಿ ಯಾನ ಬೇರಡ ಪ್ರವೇಶ ಮಲ್ಪೆ ಇಡೀ ವಿಶ್ವನು ಪಾವನ ಮಲ್ಪೆರೆಗಾದ ಕಲ್ಪವೃಕ್ಷದ ಚಿತ್ರೋಡ್ಲ ತುಜ್ಪಲೆ ಪನ್ಲೆ ಪಂಡದು ತೂಲೆ ಒರಾನೆ ಬ್ರಹ್ಮ ವೃಕ್ಷದ ಟಾಪುಡು ಉಂತುದೇರು ಪಂಡ ಮಸ್ತ್ ಮಿತ್ತಿಡು ಉಂತುದೇರು ಇತ್ತೆ ಮಾತೆರ್ಲ ತಮೋ ಪ್ರಧಾನ ಜಡಜಡೀಭೂತ ಸ್ಥಿತಿ ಟುಲ್ಲೆರು ಬೇರ್ಲ ಸಹ ತಮೋ ಪ್ರಧಾನ ಅವೇ ಮುಖ ಲಕ್ಷಣలుండు ಮೆರಡ ಬಾಬಾ ಪ್ರವೇಶ ಮಲ್ತದು ಮೇರ್ನ ಪುದರ್ನು ಬ್ರಹ್ಮ ಬಂದು ದೀಪೆರು ಇಜ್ಜಂದಿತ್ತಿನ ಬ್ರಹ್ಮ ಪನ್ಪನ ಪುದರ್ ಒಲ್ಪೊಡ್ದು ಬರ್ಪುಂಡು ಬೇರು ಪಂಡ ಬ್ರಹ್ಮ ಪತಿತಾದುಲ್ಲೆರು ಆರು ಪಂಡ ಕೃಷ್ಣೆ ಪಾವನಾದುಲ್ಲೆರು ಆ ಪಾವನ ಆತ್ಮನ 84 ಜನ್ಮವನ್ನು ಪಡೆದು ಪತಿತ ಮನುಷ್ಯ ಆದುಲ್ಲೆರು ಬೇರು ಮನುಷ್ಯರದು ದೇವತೆ ಆಪನಕ್ಲಾದುಲ್ಲೆರು ಮನುಷ್ಯರನ್ನು ದೇವತೆಯಾದು ಮಲ್ಪನವು ಬಾಬನ ಕರ್ತವ್ಯನೇ ಆದುಂಡು ಇಂದು ಮಾತಲ ತೆರಿವುನಂಚಿನ ಮಸ್ತ್ ವಿಚಿತ್ರವಾದ ಪಾತೆರಾದುಂಡು ಈ ಬ್ರಹ್ಮ ಸೆಕೆಂಡ್ ಅಂಚಿನ ದೇವತೆ ಆಪೆರು ಕೂಡ 84 ಜನ್ಮವನ್ನು ತೆತ್ತೊಂದು ಈ ರೀತಿ ಆಪೆರು ಬೇರಡ ಬಾಬಾ ಪ್ರವೇಶ ಮಲ್ತದು ಓದವೆರು ನಿಕುಲ್ಲ ಸಹ ಓದುವರು ಬೇರ್ನವು ಮನೆತನ ಉಂಡತ್ತೆ ಲಕ್ಷ್ಮೀನಾರಾಯಣ ರಾಧೆ ಕೃಷ್ಣನ ಮಂದಿರಳ ಉಂಡು ಅಂಡ ರಾಜಕುಮಾರ ರಾಜಕುಮಾರಿ ಆದಿತ್ತಿನಂಚನ ರಾಧೆ ಕೃಷ್ಣನ ಬೊಕ್ಕ ಲಕ್ಷ್ಮೀನಾರಾಯಣ ರಾಪೆರು
ಬೇರೆ ಬಿಕಾರಿ ರಾಜಕುಮಾರ ಆಪೇರು ಕೂಡ ರಾಜಕುಮಾರರದು ಬಿಕಾರಿ ಆಪೇರು ಏತು ಸಹಜ ಪಾತೆರಾದುಂಡು 84 ಜನ್ಮದ ಚರಿತ್ರೆ ಇಂದು ರಡ್ಡುಲ ಚಿತ್ರಡುಂಡು ಬೇರೆ ಆ ರೀತಿಯಾದುಲ್ಲಿರು ದಂಪತಿಯಾದುಲ್ಲಿರು ಐನಿರ್ದವರ 4 ಭುಜನ್ ತೊಜ್ಪವೇರು ಪ್ರವೃತ್ತಿ ಮಾರ್ಗದ ಅಕುಲಾದುಲ್ಲಿರತ್ತೆ ಓರಿ ಸದ್ಗುರುವೇ ನಿಕ್ಲೇನು ದೂರಲ್ಲಿ ತಂದು ಪೋಪೇರು ಬಾಬಾ ಏತು ಎಡ್ಡೆ ತೆರಿಪವೇರು ಕೂಡ ದೈವಿ ಗುಣಕುಲ್ಲ ಬೋಡು ಸ್ತ್ರೀ ಬಗ್ಗೆ ಪತಿ ಬಗ್ಗೆ ಸ್ತ್ರೀನು ಕೆನ್ನಗ ಬೆರಡ ಇಂಚಿನ ದುರ್ಬಲತೆ ಉಂಡು ತಕ್ಷಣ ತೆರಿಪದು ಬಿಡ್ಪೇರು ಈ ಪಾತೆರಡು ಮಕ್ಕಳು ತೊಂದರೆ ಕೊರ್ಪೇರು ಹೆಜ್ಜೆ ಎಂಕುಲು ರಡ್ಜನಗಳು ಸರಿಯಾದ ನಡತೊಂದುಲ್ಲ ಏರಿಗಳ ತೊಂದರೆ ಕೊರ್ಪುಜ ರಡ್ಡು ಜನಲ ಪರಸ್ಪರ ಸಹಯೋಗಿ ನಡಪುವ ಪಂದು ಪನ್ಪೇರು ಕೆಲವರಂತೂ ಓರಿ ನನ್ನೂರ್ಯನು ಬೂರ್ಪವೇರು ಪ್ರಯತ್ನ ಆಲ್ಪೇರು ಬಾಬಾ ತೆರಿಪೇರು ಇಂದೆಟ್ಟು ಸ್ವಭಾವನು ಎಡ್ಡೆ ಪರಿವರ್ತನೆ ಮಲ್ಪಡಾಪುಂಡು ಇದು ಮಾತಲ ಅಸುರಿ ಸ್ವಭಾವದುಂಡು ಇದು ಮಾತೆಲ್ಲ ನಿಕುಲು ತೆರಿಯೊಂದರು ಅಸುರೇರು ಬೊಕ್ಕ ದೇವತೆಲ್ನ ಲಡೈ ನರತಿಜ್ಜಿ ಪರತ ಪ್ರಪಂಚ ಬೊಕ್ಕ ಹೊಸ ಪ್ರಪಂಚದಕ್ಕಲು ಪರಸ್ಪರ ಒಂಜಿ ಕಡೆ ಸೇರ್ರೆ ಎಂಚ ಸಾಧ್ಯ ಬಾಬಾ ತೆರಿಪೇರು ಕಳೆದು ಪೋಯಿನ ಪಾತೆರನು ಅಕುಲು ಕಥೆತ ರೂಪೊಡು ಬರೆತೇರು ಕತೆ ಬಂದು ಪುದರ್ದಿತ್ತೇರು ಹಬ್ಬ ಅತನ ಪರ್ಬೋಳು ಉಪ್ಪುನ ಮಾತಲ ಮುಲ್ಪದ ನೆನಪಾಡ್ತಾದುಂಡು ದ್ವಾಪರೋಡ್ದು ಪತ್ತುದಿಂದು ಮಾತೆಲ್ಲ ಆಚರಣೆ ಮಲ್ಪೇರು ಸತ್ಯಯುಗುಟ್ಟು ಆಚರಣೆ ಮಲ್ಪುಜೆರಿಂದು ಮಾತಲ ಬುದ್ಧಿರ್ದು ತೆರಿಯುನಂಚಿನ ಪಾತೆರಾದುಂಡು ದೇಹಾಭಿಮಾನದ ಕಾರಣ ಮಸ್ತ್ ವಿಚಾರನು ಮರೆತು ಬೋಪೇರು ಜ್ಞಾನಲ ಮಸ್ತ್ ಸಹಜವಾದುಂಡು 7 ದಿನೊಟ್ಟು ಪೂರ್ಣ ಜ್ಞಾನ ಧಾರಣೆ ಅದು ಬಿಡ್ಪುಣತ್ತೆ ನಿಕುಲು ನೆನಪದ ಯಾತ್ರೆಡು ಗಮನದಿಯೋಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ತಿರುಗದು ದಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಭಾವನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಈ ಬೇಹದ್ದ ನಾಟಕಡು ಪಾತ್ರನ ಅಭಿನಯ ಮಲ್ತೊಂದು ಪೂರ್ಣ ನಾಟಕನು ಸಾಕ್ಷಿಯಾದು ತೂವಡಾಪುಂಡು ಇಂದೆಟ್ಟು ತಪ್ಪಿಬ್ಬಾಯರವಲ್ಲಿ ಈ ಪ್ರಪಂಚೋಡು ತಿಂಡ ಒವ್ವೇ ವಸ್ತುನು ತೂವೊಂದಿತ್ತಿಂಡಲ ಬುದ್ಧಿಡು ನೆನಪು ಬರ್ರವಲ್ಲಿ ರಡ್ಡು ತಮ್ಮ ಅಸುರಿ ಸ್ವಭಾವನು ಪರಿವರ್ತನೆ ಮಲ್ತೊಂದು ದೈವಿ ಸ್ವಭಾವನು ಧಾರಣೆ ಮಲ್ತೊಂಡಾಪುನು ಪರಸ್ಪರ ಸಹಯೋಗಿಯಾದ ನಡಪೋಡಾಪುಂಡು ಏರೆಗ್ಲ ತೊಂದರೆ ಕೊರಬಲ್ಲಿ ವರದಾನ ಸ್ವಯಂಡು ಸರ್ವಶಕ್ತಿನ ಇಮರ್ಜಮ್ ರೂಪಡು ಅನುಭವ ಮಲ್ಪುನಂಚಿನ ಸರ್ವಸಿದ್ಧಿ ಸ್ವರೂಪ ಭವ ಲೌಕಿಕೊಡು ಕೆಲವೆರಡ ಕೆಲವು ಶಕ್ತಿಲು ಉಪ್ಪುಡು ಹೆಜ್ಜಿ ಕಾಸುಪ್ಪು ಹೆಜ್ಜಿ ಬುದ್ಧಿ ಉಪ್ಪು ಹೆಜ್ಜಿ ಸಂಬಂಧ ಸಂಪರ್ಕದ ಅಕುಲಾದುಪ್ಪು ಪಂಡ ಅಕಲಿಗೆ ನಿಶ್ಚಯ ಉಪ್ಪುಂಡು ಇಂದುದಾದ ಮಲ್ಲ ವಿಷಯ ಬಂದು ಅಕುಲು ಶಕ್ತಿದ ಆಧಾರದು ಸಿದ್ಧಿನ ಪ್ರಾಪ್ತಿ ಮಲ್ತುನೇರು ನಿಖಲ್ನ ಕೈತಲಾಂಡಲ ಮಾತ ಶಕ್ತಿಲುಂಡು ಅವಿನಾಶಿ ಕಾಸದ ಶಕ್ತಿ ಸದಾ ಜೊತೆ ಉಪ್ಪುನವು ಬುದ್ಧಿದ ಶಕ್ತಿಲ ಸಹ ಉಂಡು ಪೊಸಿಷನ್ದ ಶಕ್ತಿಲ ಸಹ ಉಂಡು ಸರ್ವಶಕ್ತಿಲ ನಿಕ್ಲೆಡ ಉಂಡು ಸರ್ವಶಕ್ತಿಲು ನಿಕ್ಲೆಡನುಂಡು ಐನು ಕೇವಲ ಇಮರ್ಜ್ ರೂಪದ ಅನುಭವ ಮಲ್ಪನೆಟ್ಟು ಸಮಯಡು ವಿದಿತ ಮೂಲಕ ಸಿದ್ಧಿನ ಪ್ರಾಪ್ತಿ ಮಲ್ತೊಂದು ಸಿದ್ಧಿ ಸ್ವರೂಪ ಅದು ಬಿಡ್ಪಾರು ಸ್ಲೋಗನ್ ಮನಸ್ಸನ್ನು ಪ್ರಭುವಿನ ಸಂಪತ್ತು ಬಂದು ತೆರೆದು ಐನು ಸದಾ ಶ್ರೇಷ್ಠ ಕಾರ್ಯಡು ಉಪಯೋಗ ಮಲ್ಪಲೆ ಎಚ್ಚ ಓಂ ಶ